ಟು ಅವರ್ ಡಿ ಕೆ ಫ್ಯಾಮಿಲಿ ಯೂಟ್ಯೂಬ್ ಚಾನಲ್. ವೀಡಿಯೋ ಮನ್ಪಂದ ಮಸ್ತ್ ಸಮಯ ಆದಿತ್ತುಂಡು ಕಾರಣಾಂತರದ್ದು ವೀಡಿಯೋ ಮನ್ಪರ ಆವೊಂದಿಜ್ಜಂಡು ಅಂಚ ಇನಿತ್ತೊಂಜಿ ಇಲ್ಲಿಯ ವೀಡಿಯೋ ಮನ್ಪುಗಂದು ಜಸ್ಟ್ ಬ್ಲಾಗ್ ಮನ್ಪುಗಂದು ಇನಿತ ವಿಶೇಷದ ಪಂಡ ಎಂಕ್ಲನಟ್ ಟೀಮ್ದ ಪೊನ್ನನ ಸೀಮಂತ ಶಾಸ್ತ್ರ ಉಂಡು ಪಂಡ ಕೇರಳಗ್ ಪೋಡು ಅಂಚಿತ್ತ ಪೂರ ಕೇರಳಗ್ ಬಿದ್ದಾರ್ದ ಬಸ್ಲ ಮೂಲುಂಡು ಸುಬ್ಬಲಕ್ಷ್ಮಿ ಬಸ್ ಅಂಚ ಇತ್ತೆ ಮುಳ್ಪಾರ್ದ ಎಂಕ್ಲು ಪಿದಾಡೊಂದುಲ್ಲ ನಮ್ಮ ಕೂರಿಯಾಳ ಅದು ಒಂಡಸಲ ಅದು ಇಂಚ ಅದು ಪೋದು ನಮ್ಮ ಪುತ್ತೂರು ರೂಟ್ ಅದು ವಿಟ್ಲ ಅದು ಪೋದು ಅಡ್ಡೆನಟ್ಕ ಅಲ್ಪ ಬಸ್ ಇಟ್ಟು ಜತ್ತದು ಅದಕ್ಕೆ ನಾನೊಂದು ಬಸ್ ಬರ್ತೋಡು ಚಿತ್ತ ಮೂಲತ್ತೆ ಬಸ್ ಇಟ್ಟು ಎಂಕುಲು ಜತ್ತದು ಅಡ್ಡೆನಟ್ಕಡೆ ಬಸ್ ಇಟ್ಟು ಜತ್ತದು ಎಂಕುಲಿತ್ತೆ ಅಂಗಡಿಗೆ ಒಂದಿಲ್ಲ ಒಂದು ಬಡಲ ಆತನು ಅದೊಂದಲ್ಲಿ ತಿಂಡಿ ತಿನ್ಕಂದು ಅಂಚ ತೂಕ ಬಲೆ ನನಂಜಿ ಬಸ್ ಬರೋದಿಲ್ಲ ಪಂಡ ಕಾಸರಗೋಡು ಬಾರ್ಡ್ರ್ ಬೊಕ್ಕ ನನಂಜಿ ಮಾತಾ ಅಮ್ಮ ಪೂಜಾ ಪೂಜಾ ಅಂದ್ರೆ ಮೂಲ ಕೊಲ್ಲೆ ಮೂಲ ಪೂಜಾ ಸೀತಾ ಕಡ್ಲೆ 20 ರೂಪಾಯಿ ಕಡ್ಲೆ ಆವಲಿ ಮರೆ 4.19 ಲಂಚಿನ ಇತ್ತೆ ಜತ್ತದ ನೆಕ್ಸ್ಟ್ ಪೂಜೆ ರೆಡ್ ಬಸ್ ಪಗತ ನಾನೊಂಜಿ ಗಾಡಿ ಉಂಡು ನನ್ನ ಗಾಡಿ ಹಿಡ್ದು ಕಾರ್ ಹಿಡು ಪೋಯರ್ ಎಂಕುಲು ಎಂಕುಲು ಇತ್ತೆ ಕೇರಳಗ್ ರೀಚ್ ಆಯ್ತು ಒಂತೆ ನಡಪೆರು ನಡಪ್ ತಂದು ಪೋದು ಬೊಕ್ಕ ಅಡೆಗೆ ಇಲ್ಲಡೆಗೆ ಹೋಗ್ನಕಲ್ ತೂಕ ಉಲ್ದಾದಪ್ಪನೊಂದು ನಡ್ತೊಂದು ಬಂದಿಲ್ಲ ಮುಲ್ಪ ಮಸ್ತ್ ಉಂಡಿಗೆ ಪ್ಲೇಸ್ ಸರ್ ನಾನು ಅಪ್ಪ ಮುನ್ನಿ ನಮ್ಮ ವೈದ್ಯ ನಮ್ಮ ಇಟ್ಕೊಳ್ಳೀನಿ ಅಡ್ಡನ ಮಾಡೋದಿಲ್ಲ ಮಾತ ಬರ್ಲದಿ ಮಾತ ಒಂಗಿಲ್ಲ ನಂಬರ್ 1 ಒಂಗಿಲ್ಲ ಸರಿ ಉಂಡ ಕುಂಕುಮ ಮಾಡ್ತಿದ್ದೆ ಅಂಕಾಲ ಒಂದು ಆಪುಜಿ ಕಾಲಿ ಎಂದು ಮಲಸಿಗಮ್ಮ ಎಂಕುಲು ಪ್ರಾಕ್ಟೀಸ್ ಮಾಡ್ತಂದಿಲ್ಲ ಕೇಳಿ ಕೇಳಿ ಮಾತಾ ರೆಡಿ ಆವಂದಿಲ್ಲೇರು ಪೊಣ್ಣಲಿ ಪ್ರಪೋಸ್ ಅಂತಾರೆ ತಿಕ್ಕಿನ ಪೊಣ್ಣಲಿ ಅಲ್ಲ ಅವು ಮಂಗೇರಾಗಿಲ್ಲ ಕಲಾಗೆ ಎಂಕುಲು ಇಲ್ಲಡೆ ಭತ್ತದ ಎತ್ತದ ಮಾತಾ ಅವಳು ರಶ್ ತೋಜ್ಜ ಇತ್ತ ರೀಚ್ ಆಯ್ನಿ ಅಂಚ ಪೊಣ್ಣುಲ ಅಂಚ ಸೀಮಂತ ಶಾಸ್ತ್ರ ಕುಲ್ದಾತಂದು ಜನಲ ಜಾಸ್ತಿ ಇಲ್ಲಿರುತ್ತೆ ಕನ್ನಡದ ತಂದು ಒಣಸು ಕುಲ್ದ ಒಣಸು ಬೋದು ಬೇಗ ಬೋದು ಕುಲ್ತೇರು ಯಾಕಂದ್ರೆ ಬಡ ಅವಳು ಒಣಂತೀರು ಅವಳು ಅಂಗಡಿ ಇಟ್ಟು ತಿಂದಲ ಯಾವ ಬಂಡದ ಇಟ್ಟು ಬೇಗ ಬತ್ತು ಕುಲ್ತೇರು ತುನಿಯ ಹಾಯ್ ಮನ್ಪುಲೆಂಜಿ ಹಾಯ್ ಮನ್ಪುಲೆ ಓ ಇದು ಬದಲಿಲ್ಲ ಹಾಯ್ ಮನ್ಪುಲೆ ಇಂಕುಲು ಒಣಸ್ಪುರ ಅದು ಎಡ್ದಕ್ಕ ಪಿದಾರ್ದು ಎಡ್ದಕ್ಕ ಪೊಣ್ಣನ್ನು ಎಂಚ ಇಲ್ಲಡೆಲ್ಲ ತುಂಬ ಬರ್ಪುನ ಶಾಸ್ತ್ರ ಉಂಡಾಗ ಅವನ್ ಪೂರ ತೂದು ಎಂಗ್ಲ ಫೋಟೋ ಶೂಟ್ ಆದ ಪೂರ ಎಡ್ದಕ್ಕ ಪಿದಾಡ್ನಿ ನನ್ನ ಮುಲ್ಪಾರ್ದು ಬಾರ್ಲ ಎಂಕ್ಲಿಗೆ 2 hours ಜರ್ನಿ ಉಂಡು ಪರಿಯರ್ಲ 2 hours ತೆತ್ತುಂಡು ಅಂಚ ಇತ್ತೆ ಇದು ಪೊಣ್ಣನ್ನು ಅಲ್ಲೇ ತಂದು ಹೋಗ್ನ ಒಟ್ಟಿಗೆ ಪೋನಗ ಊರಿಗೆ ಅಂಚ ನಾ ಊರಿಗೆ ಪಿದಾಡ್ನಿ ನಾನು